ಮಹಾಗಣಪತಿ ದೇವರನ್ನ ಭಕ್ತಿಡು ಸುಗಿತೊಂದು ನಮ್ಮ ರಾಜ್ಯಡು ರಾಜ್ಯಭಾರ ಮತ್ತೊಂದು ಬತ್ತನಂಚನ ಒಡೆಯ ಸೋಮನಾಥೇಶ್ವರ ದೇವನ ಪವಿತ್ರ ಬಾಯಿನಂಚನ ಸಾನ್ನಿಧ್ಯಕ್ಕೂ ತರಡದ ಗಾದೆ ಜಲಾದಿಗಟ್ಟೆಪ್ಪೆ ಉಳ್ಳಾದಿನ ಸಾನ್ನಿಧ್ಯಕ್ಕೂ ಪುಠ್ಯನ ಬಾಡೊಂದು ನಾಗಬ್ರಹ್ಮ ದೇವನ ಚಿತ್ತೊನ್ನನ ಬಾರಿಗೆ ಮತ್ತೊಂದು ಮೂಲ ಕುಟುಂಬದ ನಾಗದೇವರನ್ನ ತನುತಂಬೀರ ಮತ್ತೊಂದು ಸ್ಥಳದ ನಾಗದೇವರನ್ನ ಪಂತನು ಬತ್ತೊಂದು ಬೋಳೂರಮ್ಮ ಕುದುರಳಮ್ಮ ಅಳಕೆಡುವೆಮ್ಮೆರಡು ವಂದನೆ ಮತ್ತೊಂದು ಏಳು ಗುಡಿ ಮಮ್ಮೆನ ಸಾರಿತ್ತನು ತುಂಬುದು ಈ ಒಂದು ಶ್ರೀ ರಾಮಾಂಜನೇಯ ದೇವರನ್ನ ಅಧಿಕಾರಣದೊಂಬುದು ಈ ಒಂದು ಅಂಚನೆ ಸಾವಿರ ಸೀಮೆಗೆ ಅಧಿಕಾರ ಮೇರುವ ಅಪ್ಪೆ ಉಳ್ಳಾದಿನ ಸಾರಿದ್ದುಗ ತರಣತಕ್ಕಾದ ಭದ್ರಕಾಳಿ ನವರಿಗೆ ಮಂತೊಂದು ಅಪ್ಪರಕ್ತೇಶ್ವರ ದೇವನ ಅನುಗ್ರಹ ಮತ್ತೊಂದು ಅಪ್ಪೆ ಮಮ್ಮಾಯಿನ ಅಧಿಕಾರನ ವಾರಿಗೆ ಮತ್ತೊಂದು ಈ ಕ್ಷೇತ್ರೋಡು ಮೇರೆ ಬತ್ತರ ಸರ್ವ ದೈವ ದೇವರಿಗಳ ತರಣತಗ್ಗಾದ ಗ್ರಾಮಡು ವೈಭೋಗಡ ಮೇರೆ ಬತ್ತರಂತೆ ಅರಸು ವೈದ್ಯನಾಥ್ ಜಿಮಾದಿ ಜಿಮಾದಿ ಬೆಂಟರ್ನ ಸಾರಿತ್ತನು ತುಂಬುದಿ ಒಂದು ಕರಣೆ ಕಾತೊಂದು ಬತ್ತನ ಬಬ್ಬನ ಅಧಿಕಾರನ ವಾರಿಗೆ ಮತ್ತೊಂದು ದಾದನ ಸಾನ್ನಿಧ್ಯ ಪ್ರಕಾರವಾದ ಕುಲಕೋಟಿ ಕುಟುಂಬದ ತನುಮದ್ಯೋಡು ಆರಾಧನೆ ಮತ್ತೊಂದು ಬತ್ತನ ವರಿಯನ್ನಪ್ಪನ ಅಧಿಕಾರನ ವಾರಿಗೆ ಮತ್ತೊಂದು ಪರಿವಾರ ಶಕ್ತಿಲಿಗೆ ತೆರಡತಗ್ಗಾದಪ್ಪೆ ಸತ್ಯದೇವತೆಡಲ ಮಂತ್ರಮೂರ್ತಿಡಲ ತಗೆ ತಂಗಡಿ ಇನೋಲ ಶಕ್ತಿಡಲ ತೆರತಗ್ಗಾದ ಮಲ್ಪುನ ಭಕ್ತಿದ ಪ್ರಾರ್ಥನೆ. ದಾದನ ಏನಿಕ್ಕಾಲದ ಮನ್ನ ಏನಿಕ್ಕಾಲದ ದೈವನ ಬರ್ಬರ ನಿಕಲ ಮಾಯಿಗು ಗೋಚಾರಂಡಲ ಬತ್ತಿಂಚಿ ದೈವಲನ ಎತ್ತಿಂಚಿ ಪಡಲೆಡ ಆರಾಧನೆ ಮಲ್ತೊಂದು ಬತ್ತರ ಭರ್ತುಗಳಿಗೆ ಇಂತಾದ ದಿನಮಾನಿ ಮುಟ್ಟುಗುದಾದನ ಕುಲಕೋಟಿ ಕುಟುಂಬ ಗುಂಜಿ ಯೋಗ ನಿಖಲ ಗುಂಜಿ ಭಾಗ್ಯ ಬದಗದ ಬತ್ತಿನ ಪುಣ್ಯ ಪರ್ವತ ಕಾಲದ ತನು ಮಧ್ಯ ದಾದನ ಇನಿತ್ತಾದ ದಿನಮಾನಿ ಮುಟ್ಟುಗು ಸರ್ವಶಕ್ತಿಗಳ ಉಂಜಿಕೊಂಡ ಪೇರನ್ನ ತನು ತಮ್ಮೀಲ ಮಲ್ಪಡು ಸಂಸಾರಪೇಕ್ಷ ಮಂದಿ ಪ್ರಕಾರ ದಾದನ ನಿಖಲ ಬಾಲಭಂಡಾರನು ಕುಂತಾಲದಂಪಗು ಜಬಡವುಡು ನಿಖಲೆ ಗುಂಜಿ ಸಿರಿಗಿಂಡದ ಪೇರುನು ಕುರುಡು ನವಿಲದ ನರ್ತನದ ಓಡು ಕನ್ನಡತ್ತನ ಪಾಪನು ಕಣ್ಣದರೆಪ್ಪಡ ಉದ್ದೇಶ ಪ್ರಕಾರವಾಟು ದಾದನ ಈ ಪುರ್ತುಗಳಿಗೆ ನಟ್ಟದ ಮಾನಿ ಬುಟ್ಟಿದೇರು ಪುರಂಚಿನ ಜಾಗಿರಮಾನವಿರ ಬೈದಿನಂಚಿನ ಪುರ್ತುಗಳಿಗೆ ಅಗಲ ಗ್ರಾಮ ದೇವರಿಗೆ ತರಣತಕ್ಕಾದ ಗ್ರಾಮ ದೇವರದ ಕರ್ಸದ ನೆನಪು ನನವರಿಗೆ ಮತ್ತೊಂದು ಅಗಲ ಧರ್ಮ ಚಾವಣ ನಿಲಯದ ಬತ್ತನ ಧರ್ಮ ದೇವತೆಗಳಿಗೆ ಬುಟ್ಟಿಯನ್ನು ಬಾಡೊಂದು ಆ ಸಾನ್ನಿಧ್ಯಕ್ಕೂ ಬೆರಿಬಾರ್ದು ಈ ಸಾನ್ನಿಧ್ಯಕ್ಕೂ ಒಂದು ಮಂಜಿಬಾರ್ದ ಮೂಜಿ ದಕ್ಕಣದ ಆಶದನ್ನ ಚಾಕರಿ ಬತ್ತು ನಂಚಿನ ಪುರ್ತುಗಳಿಗಪ್ಪ ಅಜನಾಯಂಕುಲ ಬಲ್ಪ ಪನ್ಪುರ ಹಾಡಂಬರ ಅಂಕರ ಇಂಕಲ ಪಾಲಡ್ ಖಂಡಿತವಾದ ಅಜ್ಜಿ ದೇವಿರು ದಯದೀಯರಡ ದೈವಾನುಗ್ರಹ ಪನ್ಪುರ ಈ ಮನ್ನಡಿತ್ತನಂದಾಡ ಖಂಡಿತವಾದ ನಿಗಲ ಚಾಕ್ರಿ ಮಲ್ಪ ಪನ್ಪುರ ಅಪೇಕ್ಷೆಯನ್ನು ದೀನ ಪ್ರಕಾರ ಈ ಪೊರ್ತುಗಳಿಗೆ ಅಕಲ ಗೈಡ್ ಆವರ್ತಕ್ಕಂದಿನ ಕೆಲಸ ಕಾರ್ಯ ಭಾಗನು ಪೊರ್ಲುದ ಬೇಲಿನ ಪೊರ್ತುಡೆ ಮಲ್ಪಾದ ಕುರುಲೆ ಬಂದ ನಿಕಡ ತರತಕ್ಕಾದ ಮಲ್ಪುನ ಭಕ್ತಿಯದ ಪ್ರಾರ್ಥನೆ. ಧರ್ಮ ದೇವತೆಯಾದ ನೆಗೆದು ಬತ್ತ ನಂಜನಪ್ಪೆ ಕೊಂಗನಾಡ ಸತ್ಯದೇವತೆಡಲ ಪರಮಾತ್ಮ ಪಂಜುಲಿಡ ನಮ್ಮ ರಾಜ್ಯಡು ರಾಜ್ಯಭಾರ ಮತ್ತೊಂದು ಬತ್ತ ನಂಚನ ಒಡೆಯ ಸೋಮನಾಥೇಶ್ವರ ದೇವನ ಪವಿತ್ರ ನಂಚನ ಸಾನ್ನಿಧ್ಯ ತರಣ ತಗ್ಗಾದೆ ಅರ್ನ ಬಲತ್ತ ಸಾಲು ಕಡಿಮೆ ಮಾತ್ರ ಮಾಗಣಪ ದೇವನ ಚಿತ್ತೊಂದನ ಬಾರಿಗೆ ಮತ್ತೊಂದು ಜಲಾದಿಗಟ್ಟಪ್ಪ ಉಳ್ಳಾದಿನ ಸಾನ್ನಿಧ್ಯಕ್ಕೂ ಪುಟ್ಟಿನ ಬಾಡೊಂದು ಬೋಳೂರಮ್ಮ ಕುದುರಮ್ಮ ಅಳಕೆಡೆ ಬೆಮ್ಮೇರಣ ಬಂದಾಳೆ ಮತ್ತೊಂದು ಏಳು ಗುಡಿ ಮಮ್ಮೇಲ ಸಾರತ್ತನು ತಮ್ಮ ದೇವನ ನಾಗಬ್ರಹ್ಮ ದೇವನ ಚಿತ್ತೊಂದನವರೆಗೆ ಮತ್ತೊಂದು ಮೂಲ ಕುಟುಂಬದ ನಾಗದೇವರನ್ನ ತನು ತಮ್ಮಿಲ ಮತ್ತೊಂದು ಸ್ಥಳದ ನಾಗದೇವರನ್ನ ಬಂತನು ಮತ್ತೊಂದು ಗ್ರಾಮಡ ವೈಭವಗಳ ಮೇಲೆ ಬತ್ತನಂತರ ಅರಸು ವೈದ್ಯನಾಥ್ ಜಿಮಾದಿ ಜಿಮಾದಿ ಬೆಟ್ಟರ್ನ ಸಾರತ್ತನು ತಮ್ಮ ದೇವನ ಕರುಣೆ ಕಾತೊಂದು ಬತ್ತನ ಬಬ್ಬನ ಅಧಿಕಾರಣನವರೆಗೆ ಮತ್ತೊಂದು ದಾದನ ಇವಂಜಿ ಕುಲಕೋಟಿ ಕುಟುಂಬದ ತನ್ನ ಮಧ್ಯದ ಆರಾಧನೆ ಮತ್ತೊಂದು ಮತ್ತರ ಧರ್ಮ ದೇವತೆలకు ಪುಟ್ಟಿಯನ್ನು ಬಾಡೊಂದು ಸಾನ್ನಿಧ್ಯ ಪ್ರಕಾರವಾದ ನೆಲೆಯಾದ ಬತ್ತನಂತರ ಸರ್ವಧರ್ಮ ದೇವತೆಗಳ ಈ ಪೊರ್ತುಗಳಿಗೆ ಭಕ್ತಿ ಪೂರಕವಾದ ನನ್ನ ಬಾರಿಗೆ ಮತ್ತೊಂದು ಅಪ್ಪೆ ಕೊಂಗಾಡ ಸತ್ಯ ದೇವತೆಡ ತರ ತಗ್ಗಾದ ಮಲ್ಪುರಂಚನ ಭಕ್ತಿದ ಪ್ರಾರ್ಥನಪ್ಪ ಧರ್ಮತ್ತಿನ ಮನ್ನ ಪುಣ್ಯತ್ರ ಸಲ ಖ್ಯಾತಿತ್ತಿನ ದೈವಲ ಭಕ್ತಿತ್ತಿನ ಸಂಸಾರದರ ಮಧ್ಯೆ ನಿಕಾರಡು ಗಜಬುರ್ದು ನಿಜಾತರ ಭಾಗ್ಯ ಬೇಕಾದಲ್ಲ ಬತ್ತಿಂಚಿ ದೈವನಿಗೆ ತಿಚ್ಚಿರ ದುಡಾರಾಧನೆ ಮತ್ತೊಂದು ಮತ್ತನ ಪೊರ್ತುಗಳಿಗೆ ಇಂತಾದ ದಿನಮಾನಿ ಮುಟುಕದಾದರ ಮಟ್ಟ ಮರೆಕದ ಸೇವನೆ ನಿಗಲ ಸಂದಾಯಿತ ಸಂಸಾರ ಅಪೇಕ್ಷೆ ಮಂದಿ ಪ್ರಕಾರ ಅಪೇಕ್ಷೆನೆ ಉಲ್ಲಂಘನೆ ಮಲ್ಪಂದ ಗೋದೋಳು ಲಗ್ನ ಸಮೂರ್ತ ಮಲ್ಪುರಂಚಿನ ವಿಶೇಷ ಪ್ರಕಾರವಾದ ನಿಗಲ ಬಾಲ ಭಂಡಾರ ಜಪಡವನಂಚಿನ ಪೊರ್ತುಗಳಿಗೆ ನಿನ್ನ ಮದವಾಲ ಇತ್ತ ಮಲ್ಪುರಂಚಿನ ಸಮಯ ಸಂದರ್ಭ ಅಂಜನೇ ತಾರೀಕು ತಾರೆ ಬುದ್ಧ ಬೇರೆ ಬೇರೆ ಬುದ್ಧ ಮತ್ತೊಂದು ಪುರಂಚಿನ ಪೊರ್ತುಗಳಿಗೆ ನಿನ್ನ ಹುಟ್ಟು ಉಡವನ ಬಲಿಯರ ಪಂಡ ಏಳಿರಲು ಎನ್ಮ ಬಗೆಲ ಬಾಲದ ಬಲ್ಲನಿಗೆ ಎಂತ ಮುಖ್ಯ ನಪ್ಪೆ ಸಮುದ್ರದ ಬಯಲತ್ತ ಮುಖ್ಯ ಅಂದು ದಾದನ ಸಾವಿರ ಸೀಮೆ ಗತಿ ಕಾಣ ಮೇಲೆ ರಪ್ಪ ಉಳ್ಳಾದನ ತನಮತ್ಯೋಡು ದಾದನ ಚಂಡ ಬಂಡ ರುಂಡ ಚಂಡಾಡೋಡು ಅಪೇಕ್ಷೆನ ದಿನ ಪ್ರಕಾರ ದಾದನ ಹಲವಾರು ಕಡಲಿ ಕಲವಾರು ಮುಂಚೋಳು ನಿರ್ಮಾಣ ಮತ್ತೊಂದು ಗುಡಿಬತ್ತಲ ಇಲ್ಲ ಬತ್ತಲ ಈ ಪೊರ್ತುಗಳಿಗೆ ಪೊರ್ಲುಗು ಬಸಭೂತ ಬನ್ಪುರ ಪುರಪುರ ದಾಳೆ ಮತ್ತೊಂದು ಬತ್ತರ ಪೊರ್ತುಗಳಿಗೆ ಅನ್ನಲ್ಲ ಹಲವಾರು ಕಡಲಿ ಕೆಲವಾರು ಮುಂಚೋಳು ನಿರ್ಮಾಣ ಮತ್ತೊಂದು ಔದಪ್ಪನ ಕುಟುಂಬಕ್ಕೆ ಜ್ಯೇಷ್ಠರಾದ ಮೇರೆ ಬತ್ತರ ಪರಮಾತ್ಮ ಬಂಜಿರ್ಲಿ ಏನಿ ಕಾಲದ ಮನ್ನ ಏನಿ ಕಾಲದ ಜೀವನ ಬನ್ಪುರ ಮಾಯಿಗೂ ಖಂಡಿತವಾದ ಗೋಚಾರ ದೇವರಿಜ್ಜಾಂದ್ರೆ ದೇವರ ಸ್ಥಾಪನೆ ಮಲ್ಪುಡ ಬನ್ಪುರ ಉದ್ದೇಶ ಪ್ರಕಾರವಾದ ಕುಡುಮಾಪುರ ಬನ್ಪುರ ಪುರಪುಣ ದತ್ತೊಂಡ ಧರ್ಮಸ್ಥಳ ಬನ್ಪುರ ಪುರಪುಣ ಮೇಲೆ ಬತ್ತರ ಪೊರ್ತುಗಳಿಗೆ ಅನ್ನಲ್ಲ ಅಮಡಾಳೆಯಿಂದಾಲ ಬಟ್ಟೆಗೆ ಬತ್ತೊಂಡ ಅಕ್ರಂದ ಬಾದ ನಿಂತೊಂಡವರಿ ಕುಮಾರಿ ಬನ್ಪುರ ಪುರಪುಣ ಮತ್ತೊಂದು ಬಡ್ಡಗಟ್ಟಣ್ಣ ಸ್ವದೇವನ ಪಾದ ಮತ್ತೊಂದು ತಗೆ ತಂಗಡಿಯಾದ ಬತ್ತನ ಜನ ಪೊರ್ತುಗಳಿಗೆ ಬಲತ್ತು ಕೊಂಜಿ ಬಲವಾನ ಶಕ್ತಿ ದೋಜಿ ನೇರ್ದವರ ಹಿಂಗ ತಂಗಡಿ ಬೋಡುವರ ಬರಚಿನ ಅಪೇಕ್ಷೆ ಆ ಪ್ರಕಾರ ಕಲ್ಲುಟ್ಟಿ ಬಂಜುರ್ಲಿ ಆದ ಮೇರೆ ಬತ್ತನ ಜನ ಪೊರ್ತುಗಳಿಗೆ ಅನ್ನಲ್ಲ ಬೆಳಕಾರ ರಾಜ್ಯ ಹುಟ್ಟು ಪ್ರಕಾರ ಬರ್ತೆ ಬಂಜುರ್ಲಿ ಶಂಕರ ರಾಜ್ಯ ಕಟ್ಲೆ ಪ್ರಕಾರ ಕಲ್ಲುಟ್ಟಿ ಬಂಜುರ್ಲಿ ಮತ್ತೊಂದು ಹಲವಾರು ಕಡೆ ಕೆಲವಾರು ಮುಂಚೋಳು ನಿರ್ಮಾಣ ಮತ್ತೊಂದು ದಾದನ ಈ ಒಂದು ಕುಲಕೋಟಿ ಕುಟುಂಬದ ತನುಮಧ್ಯಡು ಆರೋಗ್ಯ ಮೂರ್ತಿಯಾದ ಮೇರೆ ಬತ್ತನ ಪೊರ್ತುಗಳಿಗೆ ಇಂತಾದ ದಿನಮಾನಿ ಮುಟ್ಟುಗದಾದನ ಕಾಳುಗಳಿಗೆ ಮಟ್ಟಿಗೆ ನಿಗಲಿನ ಮದಮಾನ ಮಧ್ಯಮ ಮಲ್ಪೋಡು ದಾದನ ನಿಗಲ ಬಾಲ ಬಂಡಾರ ಜಬುಡಾವಡು ಮನ್ಪುರಂಚಿನ ಅಪೇಕ್ಷೆ ಮಧ್ಯ ಪ್ರಕಾರ ಅಪೇಕ್ಷೆನ ಉಲ್ಲಂಘನೆ ಮಲ್ಪಂದೆ ಮಾಯಪ್ರಬಲದ ಮಲ್ಪನ ಭಕ್ತುಗಳಿಗೆ ದಾದನ ಗ್ರಾಮದೇವನ ಅಪ್ಪನ ಬಡೆವಲ್ಲ ಗ್ರಾಮದೇವನ ಗತ್ತದ ನಿಪ್ಪುತ್ತಾನದ ಕಾಲ ಹಿರಿಯಾಕಲ ಧರ್ಮನ ಬತ್ತಲ್ಲ ಈ ಮನ್ನದ ಬಂತದ ಬತ್ತಲ್ಲ ಹಿರಿಯ ಬಾರಿ ಸಂತಾದ ಮನಭಕ್ತಿಗ ಮನಮೆತ್ತನ್ನು 13 ಧರ್ಮದೇವತೆ ಅಪ್ಪ ಸಂಸಾರ ಹೋಗಬಲ್ಲೆ ಸಂಸಾರ ಅನಾದಿಕಾಲದ ಕಟ್ಟು ರಾಸತ್ಯ ಕುಟುಂಬ ಧರ್ಮತ್ತಿ ನಡೆ ಸತ್ಯತ್ತಿ ನುಡಿ ಸತ್ಯ ಪಾಪದ ಸಂಸಾರದ ಬೆಳಿ ಬತ್ತೊಂದು ಇನಿಕೋಡಿದ ದೈವರತ್ತು ಇನಿಕೋಡಿದ ಮಾಯರತ್ತು ಯಾವ ಕಾಲಡು ಗಜ ಊರ್ದು ನಿಜವಾದ ನಾವು ಸಾಧ್ಯ ಸತ್ಯ. ಏ ತಿತ್ತು ಸ್ವಾಮಿಲ್ಲ ತಿತ್ತು ಭೂಮಿ ತಾಯಿಲ್ಲ ಒತ್ತಿ ಅಪ್ಪೆಲ್ಲೊಂದಿಗೆ ತಲೆ ತಗ್ಗ ಒಂದು ಈ ಮಣ್ಣ ಚವಡಿಗೆ ದೀನ ಚಿತ್ತಿನ ಕೊಟ್ಟು ದೃಷ್ಟಿ ಸತ್ಯ. ಚಿತ್ತಿನ ಗಲಿಗೆ ಆಹಾ. ಮಧ್ಯಸ್ಥರೇ, ಓ ನಮ್ಗೊಂದು ಮತ್ತೆರನ್ನ ಸಂಸಾರ ಖಂಡಿತ. ಇಂಗು ಬೋಡು ಬಂದ್ಬಿಡಿಂಚಿದ್ದ ಆರಾಧನೆಗೂ ಶಕ್ತಿಯಾದ ಆಹಾ. ಅವತಾರಗೂ ಭಕ್ತಿಯಾದ ಅಪ್ಪೆ ಒಂದು ರೂಪದ ಸತ್ಯ ದೇವತೆ ಆರಾಧನೆ ಮೇಲೆ ಒಂದು ಒತ್ತೆ ಅಂತಿದ್ದೆ ಕೊಡ್ತೀಯನ್ನ ಸತ್ಯ. ಸರ್ವಾದಿ ಶಕ್ತಿ ಇಲ್ಲೇನು ತುಂಬೂತಿ ಒಂದು ಒತ್ತೇರು ಮತ್ತೆ ಒಂಜಿ ಪೊರ್ತುಗು ದಾದ ಒಂಜಿ ಪಾಪದ ಸಂಸಾರ ಜತ್ತದ ಪೋಯಿನ ಪಿರ ಬೈದಿಗೆ ನಾನು ತೀರ್ಮಾನ ಲೆಕ್ಕಾಚಾರ ಕೊಡೊಂದು ಅತ್ಯಂತ ಕೊಟ್ಟಲ ಇನ್ನೊಂದು ಸರಿ. ಕೊಟ್ಟಳು ಆಹಾ. ಎಂಚ ಈ ಕೊರ್ತುಡು ಉಣ್ಣಾಯಿನ ಕೊರ್ತುಡು ಸಂಸಾರದ ಪಾಲದು ವಿಷಪ ತೃಪ್ತಿ ಮಧ್ಯಸ್ಥರೆ ಅಮೃತ ಪಾಲದು. ಅಪ್ಪೆ ಧರ್ಮದೇವತೆ ಪಂಚವರ್ಣದ ಪಂಚದ ಮನ್ನದ ಧನುಮದ್ಯಡು ಕುಲಕೋಡಿ ಕುಟುಂಬದ ದಾದನ ನಿನ್ನನ್ನು ದೇವಿರ್ಲೆಕ್ಕ ಆರಾಧನೆ ಮತ್ತೊಂದು ಮತ್ತನ ಪುರ್ತಗಳಿಗೆ ಅಂಡಲ ಇಂತಾದ ದಿನಮಾನಿ ಮುಟ್ಟುಗದಾದನ ಹೊಟ್ಟೆ ಬರಕೆದ ಸೇವನೆ ನಿಕ್ಲೆ ಸಂದಾಯ ತಮಲ್ಪುಡ ಪನ್ಪುರ ಸಂಸಾರ ಪ್ರಕಾರ ಗೋದೋಳಲಂಚ ಸಮೂರ್ತ ಮರಪುರಂಚನ ವಿಶೇಷ ಪ್ರಕಾರವಾದ ನಿನ್ನ ಹಾಲ್ ಭಂಡಾರ ಜಪಣವಂಚಿನ ಪೊರ್ತುಗಳಿಗೆ ಅಪ್ಪೆ ಈ ಪೊರ್ತುಗಳಿಗೆ ನಿಕ್ಲೆ ವಿಷನ ಅಮೃತನ ಗಗನ ದೋಷನ ಎತ್ತನ ಜಪ್ಪೆಲ ಪಾಪನ ಪುಣ್ಯನ ಪನ್ಪುರಂಚನ ವಿಚಾರನು ಏನಂದಾಂಡ ಎಂಕುಲು ಮತಿಪರ ಸಾಧ್ಯವಾಯಿನಂಚಿನ ಪೊರ್ತುಗಳಿಗೆ ಅಂಚಿತ್ತಿನ ವಿಷಗಳಿಗೆ ತನ್ನ ತಡಬಾರುಗಳ ಅಮೃತನು ರಾಜ್ಯಗಳ ಮನ್ನಗಳ ಸಂಸಾರಗಳ ಪಟ್ಟಾದ್ಕೊಂಡು ಜಬಡವನಂಚಿನ ಬಾಲ್ ಭಂಡಾರಗ ಅನುಗ್ರಹ ಪ್ರಾಪ್ತಿ ಮಲ್ಪಾದ್ವರಲ್ಲ ಅಂತ ಎಟಮದಿಪು ಮಧ್ಯಸ್ಥರೇ, ಎಟಮದಿಪು. ಮಧ್ಯಸ್ಥರೇ, ಓ ನಮ್ಮೊಂದು ಭಕ್ತಿನ ಚಿತ್ತಿನ ಕುಟುಂಬ ಆಹಾ. ಭಕ್ತಿ ಇದೆ ನಮ್ಮೊಂದು ಭಕ್ತಿಯರು ಸತ್ಯ. ವೈದ್ಯ ಅಂಚಿತ್ತಿನ ಈಗ ಸಂತೋಷ ಪರಿಹಾರ ಆಗ್ತದಲ್ಲ? ಆಹಾ. ಆಮೇಲೆ ಗರುಡವಾಯಿಕ ಮಾಡೊಂದು ಸಂಸಾರ ಮಾರ್ಗ ಅಮೃತದ ಬಲ. ಕೀರ್ತಿ ಬರಪ್ಪ, ಕೀರ್ತಿ ಬರ, ಕೀರ್ತಿ ಬರ, ಕೀರ್ತಿ ಬರ. ಕಾರಣ ಮಧ್ಯಸ್ಥರೇ, ಹಾ. ಯಾರು ಉಂಡಾಯಿನ ಅಂಚಿತ್ತಿನ ಕೊಡ್ತದು ಹಾ. ನೂಲುಪಾಡಿ ಬ್ರಹ್ಮತ್ವದ ಕ್ಲಿಯರ್ನ ಬದಲಿಲ್ಲ. ಅಪ್ಪೆ ಸತ್ಯದೇವತೆ ಯುಗ ಯುಗಟು ಬಗೆ ಬಗೆಟ್ಟು ಬರಪುನಂಚಿನ ಪೊರ್ತು ಸಮಯ ಸಂದರ್ಭ ಪನ್ಪುನಂಚಿನ ವಿಚಾರ ಉಂಡು. ಆ ಪೊರ್ತುಗಳಿಗೆ ಸರ್ವೇರಲ್ಲ ಎತ್ತುಕೊಂಡಾಡೊಂದು ಪರಮಾತ್ಮ ಪಂಜುಗಳಿಗೆ ಇಡ ಪೊರ್ತು ಕೊರ್ಲ ಅಂದಿನ ಭಕ್ತಿದ ಪ್ರಾರ್ಥನೆ. ಸತ್ಯದೇವತೆ ನಮ್ಮೆಂಚಿತ್ತನ ಕುಟುಂಬ, ನಮ್ಮೆಂಚಿತ್ತನ ಕುಟುಂಬ ಮಧ್ಯಸ್ಥರೇ. ಪರಮಾತ್ಮ ಲೋಕದ ಕಣ್ಣೊಂದು ತುಳುವನಾಡು ಪರಶುರಾಮನ ಸೃಷ್ಟಿ ಪುಣ್ಯಭೂಮಿ. ಸರಿ. ಯಾವ ಶತಮಾನ ಕಾಲಡು ನೂಂಜಿ ಪಾಪದ ಕುಟುಂಬದ ತನ್ನ ಮದ್ದುಕು ತಾನು ಬರೆದು ಮುಷ್ಟಬಾರದು ಎದ್ದನೆಡೆ ಉದ್ದಿನ ಮುಷ್ಟ ಆಹಾ. ಮತ್ತಿನ ದೈವ ಇತ್ತಿನ ಹೊರತು ನಂಬಿರು ಆರಾಧನೆ ಮಂತಿರು ಕಾಲ ತಕಟ್ಟು ವರ್ಷ ಸೇವಿನ ಕೊರದು ಮತ್ತಿನ ಕುಟುಂಬ ಮಗಳು ದತ್ತೊಂದು ವೈದ್ಯನ ದೈವ ಆದನೆಯ ಸತ್ಯ. ಇನಿತಾ ದಿನ ರಾಜ್ಯ ಸೇರಿದ ದೈವನೋತ್ಪತ್ತದ ಜೋಗುಲ ಪ್ರಕಾರ ಹೊಂದಿಕೊಂಡ ಪೇರುಗೋಡು ಕುಟುಂಬ ಸಂಕಲ್ಪ ಮಂದಿರ ಖಂಡಿತವ. ಬ್ರಹ್ಮಂಶನೇ ಬರಿವರ್ಪಾಯ ನಂತರದಾನ ಓಮನ ಸಾನ್ನಿಧ್ಯ ಪ್ರಕಾರ ಚರತ್ತಿನ ಸರಿ. ಗೋದೋಲಿ ಮುಟ್ಟ ಸಾನ್ನಿಧ್ಯುಡು ಸಾನ್ನಿಧ್ಯುಡು ತಿರುಚಿತ್ರ ಬಾಲ್ಬಂಡಾರ ಅದು ಹೊಂದಿಕೊಂಡ ಪೇರುಗೋಡು ಕುಟುಂಬ ಸಂಕಲ್ಪ ಮಂದಿರ ಆಹಾ. ಅಂತ್ಯಾಧಿಕಾರ ಹುಟ್ಟುದು ಪರವೂರ ಮಣ್ಣಿ ಬರ್ಪಾರು ಕೊರ್ಪಾರು ಮುತ್ತಕದ ಹುಷಾದೆನ್ನೆ ಸರಿಯಪ್ಪ. ಮೈಲನು ಮಾತಾರೆ ಮಣಿನ ದುತ್ತಾರು ಬತ್ತಸರು ಭೂಪತ್ಯರು ಬತ್ತವಾಕ್ಯರು ಮಣ್ಣುಂಡರು ಆಹಾ. ಗಗನ ಸಂಚಾರ ಉಡುತ್ತನ ಮಾಯಾ ಭೂಮಿ ಸಂಚಾರಕ್ಕೆ ಬತ್ತೆ ಎಲ್ಪಬರಾದ ದೈವಿಯಾನ ಏಲ್ಪ್ರಾದ ಮಾನವನ ಪ್ರಭಾವ ಉಂಟೆ ಸತ್ಯ. ನಿಖಲೆತ್ತಿನ ಸಮಯ ತಾನುನ್ನಾನೆ ಕಲಿದ ಮೂರ್ತ ವಿಶ್ವ ಅಮೃತ ಅಡ್ಡ ವಾಕ್ಯನು ಅರ್ಧ ಗಂಟು ಪರಮಾತ್ಮ ಮಂಜೂರ್ಲಿ ಓ! ವಿಶಲ ಅಮೃತಲ ನಿಖಲಡನೆ ಅಡಕವಾದಿತ್ತರಂಜನ ಪೊರ್ತುಗಳಿಗೆ ನೆವನ ಮಾತ್ರ ಇಂಗಳಕ್ಕೆ ಏನೊಂದಲ್ಲರ ವಿಷಾಮೃತ ಮನಪುರಂಚನ ವಿಚಾರ ಅಂಜನಾಧಾದನ ದೇವಿರ್ಲಕ್ಕ ವೇದನಂಚನ ಶಕ್ತಿ ಪರಮಾತ್ಮೆ ಮಂಜುರ್ಲಿ ಮನಪುರಂಚನ ವಿಚಾರತ್ತನ ಧರ್ಮತ್ತೆಡು ಕುಲಕೋಟಿ ಕುಟುಂಬದ ಧರ್ಮತ್ತೆಡು ಆರಾಧ್ಯ ಮೂರ್ತಿಯಾದ ನಿಗಲು ಮೆರೆದು ಬತ್ತನಂಚನ ಸಮಯ ಸಂದರ್ಭ ಈ ಪೊರ್ತುಗಳಿಗೆ ವಿಷಾಮೃತಕ್ಕೆ ಏನೊಂದಾಣ ಇಂಗಳು ಮದಿಪೆರ ಅಸಾಧ್ಯವಾನಿಂಚನ ಪೊರ್ತುಗಳಿಗೆ ಇಂಗಳ ಹಿರಿಯ ಕುಲ ಈ ಮನ್ನಡ ಅಧಿಪ ಮದಿಪೆರ ಅಸಾಧ್ಯವಾನಿಂಚನ ಪೊರ್ತುಗಳಿಗೆ ಶರಣು ಬಂದು ಕೊಡ್ತೀರಪ್ಪ ಶರಣು ಬತ್ತಿನಗಲೆ ಮರಣ ಬಿಟ್ಟು ಶಕ್ತಿ ಖಂಡಿತವಾದ ಈ ಅತ್ತಂಚಿತ್ತಿನ ಧರ್ಮದ್ದೇಡು ದಾದನ ಸಮಯ ಸಂದರ್ಭಿತವಾದ ಈ ಉಂಡಾದ ಬತ್ತನ ಅಶ್ಪಗಳಿಗೆ ಮಟ್ಟ ಕಾಳುಗಳಿಗೆ ವಿಷಬಾಧಿತ ಬೋಡ ನವರಾಜ್ಯೋಡು ಗ್ರಾಮ ದೇವರಿನ ಗ್ರಾಮ ದೇವಲಿನ ಪರಿವಾರ ಶಕ್ತಿ ನವಾರಿಗೆ ಮತ್ತೊಂದು ಈ ಮನ್ನಡು ಕರೆದು ಹೋದನ ಹಿರಿಯಾಕಲ ಧರ್ಮನ ಮತ್ತೊಂದು ಕಿರಿಯ ಭಾಗ ಸಂಸಾರದ ಮನಭಕ್ತಿಗ ಮನವೆಚ್ಚೊಂದು ವಿಶ್ವನು ಅಳಿತದ ಅಮೃತದ ಕೋಟೆ ಕಟ್ಟಾದ ನನಮಿತ್ತಗ ಆಪರಂಚನ ಕೆಲಸ ಕಾರ್ಯವಾಗು ಎಂಬುನು ಕೊರಲಾಗಿರ ಭಕ್ತಿಯ ಪ್ರಾರ್ಥನೆ. ಆವು ಕಾಲದ ವಿಷವಾದಿತ್ತನ್ನ ಗ್ರಾಮದೇವರ ಬಲಾಬಳಿಗೆ ಗ್ರಾಮದೈವದ ಕರ್ತ ನಿಲ್ಪು ಯಾರ ದುಷ್ಟ ಭಾರತ ಮೂರ್ತ ಒಂದು ಮುದೀಪೆ ಆಹಾ. ವಿಶ್ವನ ಅಳಿಪ ಅಮೃತವಾದ ಗಾವ ನಮ್ಮನ ಚಿತ್ರ ಇಡೀ ಕುಲ ಕುಟುಂಬ ದೈವ ಮಂಜುಲಿ ಕಾತೊಂದು ಉಂಡಾತ್ತಿ ಚಿಟ್ಟಿ ಸಮಯ ನೂಲು ಪಾಲು ತುಂದಲ್ಲ ವಿಚಾರ ಅಂತಂಡ ಸರಿ ಸಮಾಧಾನ. ಉತ್ತದವಾಮ ವಿಚಾರ ಅಂತಂಡ ರಾಶಿ. ನಟ್ಟಿಲ್ಲ ನಾಲ್ವರ್ಕೆ ಜಾಗ ಜಾಗ ಮದಿ ಮಧ್ಯಸ್ಥ ರಾಶಿ ಬಂತಂಡ. ದೇವರು ಚತ್ತರ ಅಚ್ಚವರೇ ವಿಶ್ವಕರ್ಮರು ಭಗವತ್ ಸಂಸಾರ ಶುದ್ಧಮಟ್ಟರು ಒಲಗ ಸೇರಿಕಾರರು ಆಹಾ. ಕೂಡಿ ಚಿಟ್ಟಿ ಕುಲಾಕುಟುಂಬ ನಮುನ ಚಿತ್ತನ ಭಕ್ತರು ಅರವರು ಪರವರು ಅಜ್ಜರು ಪದ್ಯರು ಎಲ್ಲಿ ಮಲ್ಲ ಆನವನ್ನು ತೆಗೆದ ಮದುವೆಯರೆಲ್ಲ ರಾಶಿ ಕೂಡಿಟ್ಟಿ ಬಂತಂಡ. ಸಮಸ್ತರಳ ದೈವಮಂಜಲ ವಿಚಾರ ಅಂತಂಡೆ ಆಹಾ. ಮಧ್ಯಸ್ಥರ ಓ. ರಜತಾಗಿರಿ ಈಶ್ವರ ಮಾಡ್ತಿರ್ತಂಡೆ ಭೂಮಿಲೋಕಕ್ಕೆ ಜತ್ತಂಡೆ ಸರಿ. ಗಟ್ಟ ಜತ್ತಂಡೆ ಊರು ಸುತ್ತಾಡುಂಡೆ ಬಲ್ಲಾಗ್ಲಿ ಕಟ್ಟು ಬತ್ತಂಡೆ ಬಾರಂಗಿ ಬಲ್ಲಲು ನೆರಂಗಿ ಬಲ್ಲಲು ಉಮ್ಮಂದ ಬಲ್ಲರು ನಾಡು ಬಲ್ಲಾಳು ಆಹಾ. ಮೂಡಾವದ ಕಟ್ಟು ಪಡ್ಡೆ ಪರ್ರ ಬಡ್ಡೆ ಕಟ್ಟಿಗೆ ಬತ್ತೆ ತಗೆಯದಂಗೆ ನಾಮೇಸುನ ಮೇರೆ ಸರಿ. ಗುಡ್ಡೆ ಗುಡ್ಡೆ ಕಲ್ಲು ಬೊಟ್ಟು ಬೊಟ್ಟು ಸಾಣ ಇಲ್ಲಡು ಚಾಡಿನ ಮಾಲು ಅನ್ಪಾದ ಬತ್ತೆ ಆಹಾ. ತೆನಕಾರದ ಬಡಕಾರದ ಕಟ್ಟು ಚಿತ್ರ ನಿರ್ಧಾರ ಅನ್ಪಾದ ಹ್ಮ್. ನೋಡಿ ಪಾಪದ ಕುಟುಂಬದ ಚಿತ್ರ ಸಮಯ ಸರಿ. ಗ್ರಾಮದೇವರ ಬಲಾಬಳಿಕ ಆಹಾ. ಗ್ರಾಮದೈವದ ಕರ್ತ ನಿಲ್ಪು ಹ್ಮ್. ಯಾನಬಲದ ಉಷ್ಟವಾರದ ಮೂರ್ತ ಋಣದಾದಿನ ಬಂದಲು ಕರೆದು ಬರ್ತೀರಿ ಋಣತ್ತಿನ ಕೈದು ಬರ್ತೀರಿ. ಈ ಕಾರಣ ಸೇವಕರು ಮುನ್ನ ಚಿತ್ರ ಸಂಕಲ್ಪ ಮುದ್ದು ಈ ಪೊರ್ತುಗಳು ಎಪ್ಪಡ ಕಾರಣದಾನ ಯಾಕೆ ಸೇವೆಗಳು ಕಾರಣದಾನ ಬರ್ಬರಂತಿನ ಒಂಜಿ ವಿಚಾರ. ಸರಿ ಸ್ವಾಮಿ ಪರಮಾತ್ಮ ಬಂಜುರ್ಲಿ ಆಯತ್ತು ನ್ಯಾಯತ್ತು ದುನ್ನತ್ತು ಬನ್ನತ್ತು ಬನಬರಂಚನ ವಿಚಾರ ಎತ್ತನಲ್ಲ ಧಾಧನ ಎಂಗುಲು ಎಂಗ್ಲ ಹಿರಿಯಾಕಲು ಆರಾಧನೆ ಮತ್ತೊಂದು ಬತ್ತನಂಚನ ಶಕ್ತಿಲೆನ ಮುರ್ಲು ಬೋಲಿಗೆನು ತೋಡು ಎಂಗ್ಲ ಕನ್ನಡೆತ್ತನ ಪಾಪನು ಕಣ್ಣುದರೆ ಪಡಗಲ ಬರಬರಬರ ಉದ್ದೇಶ ಪ್ರಕಾರವಾದ ಮನಸ್ಸಿಗೆ ಮನಸ್ಸನ್ನು ಪುಟ್ಟಾದ ಕೊರಿಯ ಭಕ್ತಿನ ಪುಟ್ಟಾದ ಕೊರಿಯ ಶಕ್ತಿ ನಿಖಲವಾದ ಗಾದ ಕೊರ್ನ ಪ್ರಕಾರ ಸಾಧನ ಸತ್ಯಲಿಗೆ ಈ ಪೊರ್ತುಗಳಿಗೆ ಕೊರ್ಪುನಂಚನ ಯೋಗಲ ಬೋಡು ಧಿತ್ತೊನ್ನಂಚನ ಭಾಗ್ಯಲ ಬೋಡು ಅಂಜಿತ್ತಿನ ತನುಮದ್ದೋಡು ಯೋಗಲ ಭಾಗ್ಯಲಾಗ್ಲಿಗೆ ಮೂರ್ದು ಬತ್ತನ ಸೌಭಾಗ್ಯಗಳಿಗೆ ತೋಪುನಂಚನ ಪೊರ್ತುಗಳಿಗೆ ಅಂಜಿತ್ತಿನ ತನುಮದ್ದೋಡು ಭಕ್ತಿದ ಸಂಸಾರ ಕೊರ್ಪುನಂಚನ ಭಕ್ತಿದ ಒಂಜಿಕೊಂಡ ಪೇರು ಬಲಪುರಂಚನ ವಿಚಾರ ಪರಮಾತ್ಮ. ನಮ್ಮಿಂಚಿತ್ತನ ಕುಟುಂಬ ನಮ್ಮಿಂಚಿತ್ತನ ಕುಟುಂಬ ಭಕ್ತಿ ನಿಗಲಿಡುತ್ತಂದ ಶಕ್ತಿನ ಬಾರಡು ಕುಂದಲ ಆತಿಜಿ ಖಂಡಿತವಾದ ಶರಣು ಮಣ್ಣಿನಾಯಕ ಮಾಡದ ಕೊರತಿನ ಉದವಿ ದಾದನ ಕುಟುಂಬದ ಪ್ರಕಾರ ಗೋಚಾರ ಬತ್ತನು ಸುಧಾರಣ ಅಗೋಚರತ್ತಿನ ಚಿತ್ರ ದೈವಲು ಸಾನ್ನಿಧ್ಯದ ಪ್ರಕಾರ ಬೊಲ್ಪುಡು ಬಾಡೋರು ಚಿತ್ರ ಸಂಕಲ್ಪ ದೀತೆ ಖಂಡಿತವಾದ ಭಕ್ತಿ ಮಲ್ಲ ಮಾಜೆನ್ನ ಶಕ್ತಿ ಮಲ್ಲ ನೆತ್ತಿಗಳ ಕುಟುಂಬನ ಮಾತ ಏಳಿಗೆ ಮನ್ಪಾದ ಇಂಚಿತ್ತಿನ ಸೇವನ ಮಾತ ದೊತುರ್ನ ಭಾಗ್ಯನ ಕುಟುಂಬ ಕೊರ್ಪಾದು ಕಾಯಿನ ದುಂಬು ಬೀಜನ ಗಾಳಿ ರಡ್ಡತ್ತಂದೆ ಮೂಜನ ಕೊರ್ಪಲ್ಲಕ ಭಕ್ತಿ ಕುಟುಂಬ ಮಂತಿನಡೆ ಶಕ್ತಿ ಪೂರ್ವಕದ ದೈವ ಸುಧಾರಣ ಶಕ್ತಿ ವಿಧಾನದ ಬೆನ್ನದು ನಿತ್ಯ ಕುಟುಂಬದ ಕಾರ್ಯಭಾಗ ದಾದಾಯರ್ನ ನಿತ್ಯ ಜತುದನ ಚಿತ್ತನ ಎನ್ನದನ ಚಿತ್ತನ ಕರ್ತವ್ಯದಾದ ಉಂಡ ಇಳಿದು ಒಕ್ಕ ಮಾಲಿನ್ಯದ ಕೈ ಸೇರಾದ ಕುಟುಂಬದ ಕೈ ಬೇಡ ತರತರಬುದೆ ಬೆರಟಿ ಬೆರಬುದೆ ಕೈತು ಕೈ ಬುದಿನ ಮತ್ತೊಂದು ತಾವುಡು ಜಪುಡ ಚಿತ್ರ ಬಾಲಭಂಡಾರ ತಾವುಡು ಜಪುಡ ಚಿತ್ರ ಬಾಲಭಂಡಾರ ಮೂರ್ತಗಳ ಕೂತಾರದ ಬೇಗ ಮೆತ್ತಾಪದು ಆಬುರ ಚಿತ್ರ ಕಟ್ಟನ ಮಾಯಕರ್ಪಾದು ನಿತ್ಯಗಿಡಿ ಕುಟುಂಬ ಅಪನುಗ್ರಹ ಮನ್ಪಾದ ಮನ್ಪ ಜಪಡ ಬಾಲಭಂಡಾರ ಕುಟುಂಬ ಮಧ್ಯಸ್ಥರ ಧರ್ಮದೇವತೆ ಭಕ್ತಿ ಬಮಣ ಬಡಿದು ಕೊಡುದು ಅಂತಾರೆ ಪುಂಚೊಡಿತ್ತಿನವನಿ ಮಾಣಿಕ್ಯದ ಬರಳಾದು ರಾಜ್ಯದ ಕಲಗ ಬತ್ತೆ. ಆಹಾ. ತಾವೂರ್ದವಲ್ಲಿ ಬಂಗಾರಿಜ್ಜಳ ಗಿಂಡದ ನೀರು ಪುಂಡಿದ ಪುರ್ಪ ತರತರ ಬೆದೆ ಬೆರಡಿ ಬೆರೆ ಬುದೆ ಕೈತಿ ಕೈ ಬುದಿನ ಬತ್ತೊಂದು. ಸರಿ. ಎನ್ನ ಚಾವಡಿದ ಅಧಿಕಾರ ಬಿಡೊಂದು ವೃಂದಾದೇವಿ ಮುತ್ತಾರ ಮುತ್ತುತ್ತ ಕರ್ಪವಂಡೆ. ಆಹಾ. ಒಂಡದ ಕಲೆ ಬಂಡ ಪುರ್ಪದ ಕಲೆ ಪುರ್ಪ ಸುದೂತರ ಅನ್ಪವುಂಡೆ. ಸರಿ. 4 ಕೋಟಿ ದೇವರಿಗೆ ಸಾತಿ ಚಿತ್ರ ವಜ್ರ ವೇದಿ ಬಂತುಂಡೆ. ಆಹಾ. ಮೂಜಿ ಮೂರ್ತಿಗಳಿಗೆ ಸಮಾನವಾದ ಚಿತ್ರ ಕ್ಷೇತ್ರಂದು ರಾಜಸ್ಥಾನ ನ್ಯಾಯಸ್ಥಾನ ಮಹಾಸ್ಥಾನ. ತಂದಾಯನ ರಾಜ್ಯ ನಡೆದು ಬರ್ತದೆ. ಹಾ. ನಾಲ್ಕು ಕಂಬವಾದ ಚಿತ್ರ ಗಜ ಕಂಬ ಕೂತಾರ್ ಮಠರ್ ಮೇಘ ಬಂಡಾರ ಏರ್ಪುರ ಚಿತ್ರ ಸಮಯ. ಸತ್ಯ. ಬಾಳ್ಬಂಡಾರ ಜಪ್ಪುರ ಚಿತ್ರ ಸಮಯ ಇದು ಕೂಡ. ಆಹಾ. ವಿಷ ಅಮೃತ ರಡ್ಡು ವಾಕ್ಯನು ರಾಜ್ಯ ಕಲ್ಟು ಬಾಳ್ಬಂಡಾರ ಜಪ್ಪುರ. ಸ್ವಾಮಿತ್ವ ಸತ್ಯದೇವತೆ ಪರಮಾತ್ಮ ಬಂಜುರ್ಲಿ. ಓ. ಏರಾನೆಂಚಿನ ಅಮೃತ ಗಲಿಗಡಿ ಏರಾನೆಂಚಿನ ಬಾಲಭಂಡಾರ ಕುಂತಾಲ ನಂಬಡು ನಿಕಲು ಅಮೃತ ಗಲಿಗಡಿ ಕೆರಪಾರ ಪಂಪರಂಚಿನ ನಂಬಿಕೆದ ಮೆತ್ತ ಕುಲಕೋಟಿ ಕುಟುಂಬ ಅಂಚಿತ್ತಿನ ತನ್ನ ಮದ್ದಡು ಕಾಳುಗಳಿಗೆ ಮಟ್ಟ ವಿಷಬಾಧಿತು ಅಂಡ ನಮ್ಮ ರಾಜ್ಯಡು ಗ್ರಾಮದೇವರನ ಗ್ರಾಮದೇವರನ ಪರಿವಾಸ ಗ್ರಾಮಾರಿಗೆ ಮತ್ತೊಂದು ವಿಷವನ್ನು ಅಳಿತದ ಅಮೃತದ ಕೋಟೆ ಕಟ್ಟಾದ ಮತ್ತರ್ಮೆಗೆ ಗೆರ್ಪಾದ ಕೊರ್ದು ನನಮಿತ್ತಗೆ ಆಪನಂಚಿನ ಕೆಲಸ ಕಾರ್ಯಗೂ ಇಂಬು ಕೊರ್ಲಾ ನಿಂಕಿಲಡ ಭಕ್ತಿರ ಪ್ರಾರ್ಥನಾ. ಮಧ್ಯಸ್ಥರೇ. ಓ. ಜಬಡಾರ ಚಿತ್ರ ಬಾಲ್ಬಂಡಾರ ಉತ್ತಾರ ಬೇರೆ ಬಿದೆ ಬೆರಡಿ ಬೇರೆ ಬಿದೆ ಕೈದು ಕೈ ಬುದಿನ ಮತ್ತೊಂದು ನಿಕ್ಲು ಮುಂಜ ಅಧಿಕಾರ ಸ್ಥಾನ ಮಾಡುಂತಾದ. ಆಹಾ. ನಾಲ್ಕಂಬ ಬಾದ್ರ ಚಿತ್ರ ಗಜ ಗಂಧ ಕುತಾರ್ ಮತ್ತರ್ಮೆಗೆ ದೈವ ಬಾಲ್ಬಂಡಾರ ಏರುನ ಚಿತ್ರ ಸಮಯದ ಗುಣ. ಸತ್ಯ. ನೆಟ್ಟು ತಪ್ಪಿಪ್ಪು ಅಪರಾಧಲಿಪ್ಪು ವಿಷಯಗಳಿಗೆ ಆವಾದಿಪ್ಪು. ಆಹಾ. ಗ್ರಾಮದೇವರ ಅಧಿಕಾರ ಬಾದ್ರ ಪ್ರಕಾರದ ಮುದಿಯುದು. ಆ. ವಿಷಯನು ತಟ್ಟುಬಾರವೆ ಅಮೂರ್ತನು ಕೊಯ್ಸೇನವೆ. ಸರಿ. ಜಬುಡಾವನ ಬಾಲ್ಬಂಡರ ಅಮೂರ್ತಗಳ ಜಬುಡಾವೆ. ಆಹಾ. ಇದರಿಂದೆಲ್ಲ ಪುನಃ ಮೇಲಂತರ ಒಂದು ಬೇಸ್ತಿ ಬರ- ಜಬುಡಾವನ ಬಾಲ್ಬಂಡಾರ ಅಮೂರ್ತ ಜಬುಡಾವೆ ಅಮೂರ್ತ ಜಬುಡಾವ. ಸತ್ಯದೇವತನ. ಮಧ್ಯಸ್ಥರೇ, ನಮ್ಮ ಚಿತ್ತನ ಕುಟುಂಬ ಎನ್ನ ಅಧಿಕಾರದ ಬಾಲ್ಬಂಡಾರ ಅಮೂರ್ತಗಲಿದೆ ಗೊತ್ತಾದ ಗರ್ಪಾಲಿಕ. ಸರಿ. ಇನ್ನಿರು ಎಲ್ಲ ಅಪರ ಚಿತ್ತನ ಪೊಡ್ತು ಬೇಲಿನ ಪೊಡ್ತು ಮಾಯ ಮನ್ಪಾದ ಕೊರ್ಪವೆ. ಖಂಡಿತ. ಕುಟುಂಬದ ಹೆಚ್ಚಿಗೆ ಬಿ ನ್ಯಾಯ ಬೆತ್ತಂದಾನ ಯುಗಗೊಟ್ಟು ಬಗೆ ಬಗೆಟ ಬಾಯಿರಲ್ಲ ಆ ಪುರ್ತುಗು ತೀರ್ಮಾನ ಉಂಟು. ಆಹಾ. ಈ ಪುರ್ತುಗಳಿಗೆ ನಡೆದಾಲ ಕೇರ್ನ ಚಿತ್ತನ ವಿಚಾರ ಎಂಕುದಾಲ ಸಂದಾವನ ಕಟ್ಟುದಾಲ ಈ ಮಣ್ಣ ಸಾನ್ನಿಧ್ಯ ನಗರೆ. ಪದ್ದೆ ಉಂಟು ಅದೇ ಯಜಮಾನ್ರೆ. ಅವು ಪದ್ದೆ. ಸರಿ ಎಂಕೋರ್ಪು ಚಿಂತನ ಬಲ್ಲಿ ಬಂಗಾರ ಬಲ್ಲಿಡು ಬಲ್ಪು ಬಂಗಾರಕ್ಕೆ ಕುಟುಂಬ ಪ್ರಕಾರ ಅಧಿಕಾರಿ ನಿತ್ಯ ಪ್ರಕಾರ ಕೊರ್ರ ಮುಂದಾಲ್ತಿದೆ. ಹಾ. ವೃಂದಾದೇವನ ಅನುಗ್ರಹ ಮನ್ಪವೆ. ಬಲೆ. ನಿತ್ಯ ಕಲ್ಪ ಕಟ್ಟನೆ. ಬಲೆ, ಕುಟುಂಬದವರು ಪೂರ ಬಲೆ. ಏರಿಗೆ ಮಾತ ಸೊತ್ತುಲೇನು ಸಾನ್ನಿಧ್ಯ ಸಮರ್ಪಣೆ ಮಾಡಿದೆ ಏರಿಗೆ ಮಾತವನ್ನು ಸೊತ್ತುಲು ಏನು ಮಾತ ಕೊಡ್ತೇನೆ ಕೊಡ್ತೀನಿ ಚಿತ್ರ ಸಂಸಾರ ಇದು ಮಾತು ಎಂತ ಸೇರ್ದಿನ ಕುಟುಂಬ ಕುಟುಂಬ ಸೇರ್ದಿನ ಹತ್ತದಲ್ಲ ವ್ಯಕ್ತಿಗತವಾದ ಉಂಡುಗೆ ನಾನು ಕೆನ್ಯ. ಏರು ನಿಖಿಲ್ನ ಏರು ಆಟ ನಿಖಿಲ್ ನಿಖಿಲ್ ಕೊಡ್ತಾರ ಅತ್ತ ಮಾತೆಲ್ಲ ಸೇರ್ದು ಕೊರ್ನ ಮಾತೆಲ್ಲ ಸೇರ್ದು ಅದೇ ಇಡೀ ಕುಟುಂಬದ ನಮ್ಮ ಬಂದಾವಡು ಎನ್ನ ಬಂದ ಇರಬಲ್ಲಿ ಅದೇ ಸರಿ ಖಂಡಿತ. ಎಂಚ ಸದಾನ ಮಟ್ಟ ಸತ್ಯದ ಆತು ಕೊರ್ಪು ಚಿತ್ರ ಪ್ರಭಾವಳಿಯನ್ನು ಕಟ್ಟದೆ ಹೌದು. ಹ್ಮ್. ವೀಟೇರೆ ಮಧ್ಯಸ್ಥರೇ. ಓ. ಸೊತ್ತನ್ನು ಸಾನ್ನಿಧ್ಯಕ್ಕೂ ಸಮರ್ಪಣೆ ಮನ್ಪಾದೆ. ಹಾ. ಮಿತ್ತ ಕುಟುಂಬದ ಭಾಗರ ಚಿಂತನ ಕುಟುಂಬದ ಕಷ್ಟದ ಆದ ಉಂಡ. ಹಾ. ಈ ಸಾಣಿತ್ಯರು ಸೊತ್ತು ನೆಂಕ್ ಬೊಲ್ಲೆಡು ಬೊಲ್ಪು ಬಂಗಾರದ ಕೆಂಪೆಂಚ ಕುಟುಂಬ ಮಂದಿರ ಕುಟುಂಬ ಲಂಚನೆ ಬೊಲ್ಪುಡು ಬೊರ್ರ ಚಿತ್ತನ ಯೋಗನು ಮಾಯಪಟ್ಟಾದ ಕೊರ್ಸು ಕಾಲಡು ಗನ್ನ ಪಂಜುಲಿ ಬೋಡು ಬೋಡು ಚಿತ್ತ ಸೊತ್ತುನು ಮಾತ್ರ ಸಮರ್ಪಣೆ ಮಂತದಿತ್ತಿರಲ್ಲ ದಾದನ ಕುಟುಂಬದ ಮೈಟು ಮುಟ್ಟಿ ಚಿತ್ತರೋ ಮಾ ಭೂಮಿಣ್ಣ ಚಿತ್ತನ ಗದಿಕೆ ಮೇಯರ ಸತ್ಯ ಯತಗದಂಗಡಿ ಅಧಿಕಾರಡು ಕೊಂಗನ ಸತ್ಯ ದೇವರ ದೂರ ಮುಟ್ಟು ಪ್ರಕಾರ ಅಧಿಕಾರ ದೈವದೂರ ಮುಟ್ಟು ಪ್ರಕಾರ ಮಿತ್ಯ ಬೊಮ್ಮನ ಚಿತ್ರ ಲೆಕ್ಕೊಡು ಸಾಣಿತ್ಯಕ್ಕೂ ತುಂಬತ್ತ ಅದಿದು ಅಲೆಗಳ ಸಾಣಿತ್ಯರ ಪ್ರಕಾರ ಮುಡಿಲ್ಲ ಪ್ರಾಣಿದ್ರು ದೈವ ಪ್ರಕಾರ ಸಿಂಗಾರನ ಪ್ರಕಾರ ಅಧಿಕಾರ ವೈಭವದ ಅಧಿಕಾರ ರೂಪನ ಪ್ರಕಾರ ಕೊಡುವ ಸಂಕಲ್ಪ ಮಂದಿರ ಭಕ್ತಿ ಮೊಗಲೇ ಬರ್ತೆ ಶಕ್ತಿಯನ್ನು ಬಾಡಲ ಪ್ರಕಾರ ಕೊಂದಿಲ್ಲ ಸರಿ. ಈ ಪೊರ್ತುಗಳು ಸರ್ವ ಸೊತ್ತು ಮಾಯ ಸಾನ್ನಿಧ್ಯ ಸಮರ್ಪಣೆ ಮನ್ಪಾದೆ ಹೊರ್ತುನ ಚಿತ್ತನ ಸೊತ್ತುನು ಮಾಯಸಲು ಸರ್ವರೋಪಕಾದ ಸ್ವೀಕಾರ ಮನ್ಪಾಪ ಮಿತ್ತುಗಳ ಕುಟುಂಬದ ಕೈಟಿ ನಿರ್ದು ಪ್ರಕಾರ ವಿದ್ಯಮ್ಮನ ಅಧಿಕಾರ ಕಟ್ಟು ಬಳ್ಳಿ ಬಂಗಾರ ಮನ್ಪ ಯೋಗುನು ಮಾಯ ಕೊರ್ಪಾದ ಮತ್ತೆ ಸರ್ ಕೊರ್ಣ ಚಿತ್ತನ ಸೊತ್ತಿ ಎಂಕ ಮಾಯಕು ಪರಿಪೂರ್ಣ ಆನಸದಾರ ಮಟ್ಟಿಗೆ ಮಾಯ ಒಂಜಿ ವಿಚಾರ ಕೊಂಡು ಬೊಳ್ಳಿಡು ಬಲ್ಪು ಬಂಗಾಡಿ ಕೆಂಪು ಮಾಯ ಬೋರ್ಬೋಡ್ತನ ಸುತ್ತನ ಮಾತ ಕೇಳಂದೆ ಪತ್ತಂದೆ ಕುಟುಂಬ ಮಾತ ಮಂದುದ್ದೆ ಆಡೆನ್ನ ಒಂಜಿ ಸದಾರ ಮಟ್ಟ ಬತ್ತಂದಾಣ ಇಂಕು ರುಂಡನ ಸಾನಿಧ್ಯ ಕುಟುಂಬ ದೀತೆ ಈ ರುಂಡ ಬತ್ತಂದಾಣ ಅವು ಅರ್ಧ ಸ್ವರೂಪ ಅಂದ್ರೆ ಚಿತ್ರ ವಿಚಾರ ದಾದಂದಿಕೆನ ಸೇವಿಕ ದಾರ ಮಟ್ಟ ತರಣಿಯ ನೀರು ಸಮಯ ಆಡೆನ್ನ ಈ ಸ್ವರೂಪದಾನೆ ಕುಟುಂಬದ ಸಾನಿಧ್ಯ ದುಡಿಜಿ ಎಂದು ಕೇಳಿ ಸವಾರಿದ ಸವಾರಿ ಮುಗ ಮಾತ್ರ ಸರಿ ಸಮಯ ಸಂದರ್ಭ ಪನ್ಪುನಂಚಿನ ವಿಚಾರ ಆ ಪೊರ್ತುಗಳಿಗೆ ಅಕ್ಲೆಗೆ ಯೋಗನು ಕೊರ್ಲ ಅಂದುಲ ಮಾತನಿಗಳು ಯೋಗ ಕೊರ್ನೆಟ್ಟಾಗಲು ಕೊರ್ತೀನಿ ನೀ ಕೊರ್ಪ ಪಂಪನಂಚಿನ ಹಾಡಂಬರ ಅಂಕರುಡು ಖಂಡಿತವಾದ ಇಜ್ಜಪ್ಪ ಪರಮಾತ್ಮ ಈ ಕುಟುಂಬಕ್ಕೊಂಜಿ ಬುದ್ಧಿ ಕಜ್ಜನ ಬಿಟ್ಟಾಲ ಸವಾರಿ ಮಲ್ಪುರಂಚಿನ ಪೊರ್ತುಗಳಿಗೆ ಡೊಂಡು ಆ ಸವಾರಿಗೆ ಬೊಕ್ಕ ಬಿದಲ್ಲ ದಾಯಂದು ಕೆಲಸದ ಮಟ್ಟ ಕೊಂಚ ಪೀಠ ಸಮರ್ಪಣೆ ಮಂತೇರು ಈ ಪೀಠ ನಿಜವಾದ ಆ ರೂಪ ಕುಲ್ಲೋದು ನಾವು ಸವಾರಿದರು ಸವಾರಿ ಅಂದಾಯ ಅರ್ಥ ಉಂಡು ಐದು ಆ ರೂಪ ಕುಲ್ಲೋಡೊಂದಿಗೆ ನಾವು ಸವಾರಿದ್ದಾನೆ ಅವಾಗ ಸಾಣಿತ್ಯದಾದ ಅಂದಿಕೆನ ಪ್ರಕಾರ ಅಧಿಕಾರ ಕುಟುಂಬ ಚಿಂತನೆ ಲೆಪ್ಪು ಕುಟುಂಬ ಯೋಚನೆ ಲೆಪ್ಪು ಬೊಲ್ಲಿಡು ಬಲ್ಪು ಬಂಗಾರ ಕೆಂಪು ಸಾಣಿದ್ದು ಕುಟುಂಬದ ಕೈತಿ ಆನ ಮನ್ಪಾರೆ ಆನ ಕಾಲ ಕಟ್ಟಡು ಕುಟುಂಬದ ಒಂಜಿ ಪ್ರಕಾರ ಆಸೆ ಉಂಡು ದಾದ ಅಂದಿಕೆ ಎಂದ ಸದಾನ ಮಟ್ಟು ಅಡಿಪುರ ಮೇಲ್ಪುರ ಮುನ್ನ ಚಿತ್ರ ವಿಚಾರ ಕಾಲ ನಿರ್ಣಯಡು ಮಾತ ಅಡಿಪುದೆಲ್ ಕುಂಬ ಮೇಲ್ಪುದೆಲ್ ಮಾತ ಕುಂಬಾಪು ನಡಿಮಟ ಕಾಲ ಕಟ್ಟ ಆತನು ಮಿತ್ತಿಗೆ ಈ ಕುಟುಂಬದ ಕೈಟೊಂಜಿ ಧರ್ಮ ಚಾವಡಿ ಕಟ್ಟು ಚಿತ್ತಿ ಯೋಗುಡು ಸಾಣಿದ್ದರು ಮಾಯ ಮನ್ಪದ ಆ ಪಟ್ಟು ಅಲ್ಲೊಂದು ಆಸೆ ದಾದ ಅನ್ನಿಕೇನ ಪ್ರಕಾರ ಕುಟುಂಬದ ಇಂಕೊಂಜಿ ಆಸೆ ಒಂಜಿ ಧರ್ಮ ಚಾವಡಿ ದಾದ ಪ್ರಕಾರ ಭಕ್ತರ ಪ್ರಕಾರ ಬೊಗ್ಗು ಲೆಕ್ಕ ಪ್ರಕಾರ ಅಲ್ಲ ಪ್ರಕಾರ ದೇವ ಲೆಕ್ಕ ಸತ್ಯ ಅಲ್ಲ ಪೂರೇಂಗ ಪ್ರಕಾರ ದಾನ ಆತನಕ್ಕೆ ಮಾತ ತಾಂಟಲ್ ಲೆಕ್ಕ ಆತನ ಪ್ರಕಾರ ಅಧಿಕಾರ ಇತ್ತಿನ ಚಿತ್ರ ಮನೆ ಮಂಚಾವಡಿ ಇತ್ತನಿಗೆ ಭಕ್ತಿ ಪೂರ್ವಕ ಅದು ಸ್ವೀಕಾರ ಮತ್ತು ದೊಡ್ಡ ಮಿತ್ತಿಗೆ ಇನ್ನು ಎಂಚ ಬಲ್ಲಿಡು ಬಲ್ಪ ಬಂಗಾರ ಕುಟುಂಬ ಎಂಚ ಬಂದಿದ್ದೀರ ಮಿತ್ತುಗಳ ಧರ್ಮದ ಅಧಿಕಾರ ದೈವಲ ಪ್ರಕಾರ ಕುಟುಂಬದ ಶಕ್ತಿಗಳ ಪ್ರಕಾರ ಅಧಿಕಾರ ಅಧಿಕಾರ ಅಣ್ಣಪ್ಪನ ಸಾನಿದ್ದು ಬೋರ್ಡ್ ಬರ್ತಿತ್ತು ಸಾನ ಮುಂಡಾಡಿದ ಅಧಿಕಾರ ಎಂಗ್ಲ ಕುಟುಂಬದ ಆಪತ್ತಿತ್ತು ಧರ್ಮ ಚಾವಡಿಲ ಪ್ರಕಾರ ಕಟ್ಟಾದು ಕುಟುಂಬಗೂ ಕೊರ್ದು ಮಾಯಲು ತೊತ್ತು ನಡೆ ಮುಟ್ಟ ಬುದ್ಧಿಗೆ ಪ್ರಕಾರ ಕೊಟ್ಟು ಮಾಯನಡ ದಾನ ಅವತ್ತೇ ಯೋಚನೆ ಉಂಡು ಯೋಜನೆ ಬಾರ್ದೇರು ಆಲೋಚನೆ ಉಲ್ಲೇರು ಆ ಪ್ರಕಾರವಾದ ಈ ಪೊರ್ತುಗಲಿಗೆ ಯೋಜನೆ ಬಾರ್ದಿನ ಆಲೋಚನೆ ಮಲ್ಪಂದ ನಿಕುಲು ಪೊರ್ಲುಡು ಮಲ್ಪಾಲೆ ಅಕಲಗ ಇಡಿಗೆ ತೊಲೆ ತಾವೆಂದು ಕೆಲಸದಾರ ಮಟ್ಟ ಯಾನ ಬಂಡೆ ಸದಾರ ಮಟ್ಟ ಪಿದಾಯಿಡು ಪೊರ್ಲು ಇತ್ತಂಡ ಯಾವ ಜೀವಲಾಯ್ಡು ಪೊರ್ಲು ಬೋಡು ಸರಿಯಪ್ಪ ಅವಾಗ ಪಿದಾಯಿಡು ಇತ್ತ ಸದಾರ ಮಟ್ಟ ಎಂಗಲ ಪೊರ್ಲು ಆತ ಉಳಾಯ್ಡು ಒಂಚೂರು ಚೂರು ಬೇನೆ ಉಂಡೆಂಗು ಅವಾಗ ಸದಾರ ಮಟ್ಟ ಉಳಾಯ್ದ ಬೇನೆ ಸದಾರ ಮಟ್ಟದ ಪ್ರಕಾರ ಪಿದಾಯಿಗೆ ಪಾಡಾದು ಕುಟುಂಬ ಗಾಯನ ಆತ ಬೇಕು ನನಂಜಾಪನ ಚಿತ್ತನ ಸೇವೆದ ದುಂಬು ನನಾಪನ ಚಿತ್ತನ ಸೇವೆದ ಸಮಯಡು ಕುಟುಂಬದ ಪ್ರಕಾರ ಬುದ್ಧಿಗೆ ಪ್ರಕಾರ ಕೊದ್ದು ಸದಾರ ಮಟ್ಟ ಉತ್ಪತ್ತಿದ ಸಾಧಿತ ಮನವನ್ನು ಸಾಧಿತ ತೋಜಾತ್ ಸದಾರ ಮತ್ತು ದೊಡ್ಡ ಪ್ರಕಾರ ಅಧಿಕಾರ ಆರೋಗ್ಯ ಬಾಧೆ ಸದಾ ಸೀಕ ಸಂಕಟ ಖರ್ಚು ಮನ್ಪುರದಿತ್ತು ನಾನು ಮಾತು ಒರಿಪಾದು ಮರಣವಯನ್ನು ದೂರ ಮನ್ಪಾದು ಕುಟುಂಬದ ಕಟ್ಟು ಆಯ್ನಾತ ಬೇಗೊಂಜಿ ಧರ್ಮ ಚಾವಡಿ ಕಟ್ಟಾನ ಯೋಗುಣ ಈ ಪೊರ್ತರು ಕೊರ್ನ ಚಿತ್ತನ ಸೇವೆನು ಕೊರ್ತನ ಚಿತ್ತನ ಸೊತ್ತುನು ಮಾಯಲೇಕುಲ ಪರಿಪೂರ್ಣ ಸ್ವೀಕಾರ ಮನ್ಪಾದು ಇತ್ತ ಸದಾರ ಮತ್ತು ಬತ್ತಂದ ಎಂಕು ಸದಾರ ಅರ್ಧ ಸ್ವರೂಪದ ಸೊತ್ತುಂಡು ಮಿತ್ತಗೆ ಎಂಕು ಕನದಿ ಕಾಸನ್ನ ಅವನ ಕೆಲ ಸೊತ್ತುಲ್ಲ ಉಂಡು ಆ ಕಾಲಘಟ್ಟಾಡ ಕುಟುಂಬ ಗುರು ಎರಡ ಕೈಟ ಪ್ರಕಾರ ಮನ್ಪವನ ಚಿತ್ತನ ಯೋಗನ ಸದಾರ ಮಟ್ಟ ಮಾಯ ಮನ್ಪಾದು ನಡಪಾವ ಈ ಪೊರ್ತು ಕೊರ್ನ ಚಿತ್ತನು ಮಾಯ ಪರಿಪೂರ್ಣ ದೇಶ ಭಾರತ ಲಕನು ಮಿತ್ತಗಾಪನ ಚಿತ್ತ ನಡ್ತಾ ಸೇವಗಾಪಗ ಐದು ಪ್ರಕಾರ ಅಧಿಕಾರ ನಡಪುಲಕಂತ ನಾನು ಪೇರನೀರು ಬ್ರಹ್ಮತ್ವ ಕಟ್ಟ ಸಂದ ಸಂದಿಜ್ಜ ಬ್ರಹ್ಮತ್ವದ ಅಂತಿದ್ದೀರಾ ಕಲಶ ನೀರು ಮಾಡಿದ್ದೀರಾ ಬ್ರಹ್ಮತ್ವ ಮಾಡಿದ್ದೀರಾ ದೀತರಾ ಅಂತ ನಾನು ಕರಲೆ ಸೊತ್ತಲ ಜಾಗಲ ಸದಾರ ಮಟ್ಟ ಅಧಿಕಾರ ಬೊಲ್ಪ ಎತ್ತೆಲ್ಲ ದೀಪ ನೀರು ಸರಿ ಆನವಲ ದೀಪುಂಡು ಆಡು ಒಪ್ಪಿಗೆ ಏನಕ್ಕೆ ನೋಡು ಈ ಒಪ್ಪಿಗೆ ಬರ್ಲ ಬಕ್ಕ ಆ ಒಪ್ಪಿಗೆ ಬರ್ಲ ಎಂಕದಾದ ಅದಕ್ಕೆ ನೆಂಕಾಪುಂಡು ಈ ದೀಪನಕ್ಕೆ ಈ ಒಪ್ಪಿಗೆ ಕೊರಿಯಡಲ ಯಾವ ಎಂಕದಾರ ಮಟ್ಟ ಆಪುನದಕ್ಕೆ ನಾನು ಅವಸಾನ ಆಯೇನೆ ಈ ಅತ್ತ ಆನ ಸಾನ ಮುಂದೆ ಸರಿ ಆದ ಬರ ಪ್ರಕಾರ ಜೋಪಿಗೆ ಆಯ್ತು ಪ್ರಕಾರ ದೀಪುಡು ಭದ್ರತೆ ಮಾಯಲೈನ ದಾರ ತಂದು ಬತ್ತಂದು ಮಾಡಲಿ ಕಾರ ಮಾಮೆ ಒರಿಬೆಟ್ಟದ ಮಾ ಸ್ವೀಕಾರ ಪೇರು ಬಂದು ನೀರು ಕಲಸತ್ತದೆ ಕುಟುಂಬ ಸಮೇತ ಇತ್ತು ಬೈಪಲೆ ತೇರ ಬೈಪಲೆ. ಯಜಮಾನ್ರೆ, ಪೇರು ಬರ್ತದೆ ನೋಟಿಡ ಬೇರು. ಹಾ. ಇತ್ತೆ ಆಯ್ನ ಬತ್ತೊಂದೆ ಕಾಲುಡು ತೂಕ ಕುಟುಂಬದಾಗ ಎಂಕಲ್ ಒಂಜಿ ದೊತ್ತೊನ್ನ ಯೋಗ. ಹಾ, ಮಲ್ಲಜ್ಜಿ ತಾಯ್ನ ಮಲ್ಲಜ್ಜಿ ದೊತ್ತೊನ ಕುಟುಂಬ ಎಡ್ಡೆ ಬಂದ ಕೊರ್ಲೆ ಬೇನುಜಿ. ಐಕೆ ಬನ್ನಿ ಆಯ್ನಿ. ಕೊರ್ಲೆ ಅಂದಕ್ಕೆ ಏನುಜಿ ಎಡ್ಡೆ ಬಂದ ಕೊರು ಒವ್ವು ಒವ್ವು ಅಕಲ್ಲ ಕ್ಯಾನ ಕೊರ್ತಿರತ್ತ ಮಿತ್ತುಗಳ ದಾದ ಆವಡು ಐನು ಕೊರ್ಪಾವಣ ಯೋಗ ನಡಪ ಬೇರೆ ಬಣ್ಣ ನೀರು ಸಣ್ಣ ಆಡ್ ಸೇವೆ. ಗೊತ್ತಾಗಲ್ಲ? ಆ. ಅಧಿಕಾರ ಐತ್ ಕಲಿಪಾದು. ಮಿತ್ತುಗಳ ಕೈಟ ಆಪನ ಚಿತ್ರ ಬೊಲ್ಲಿಡು ಬಲ್ಪು ಬಂಗಾಡ ಮನ್ಪು ಚಿತ್ರ ಯೋಗ ಮಾಯ ಮನ್ಪಾದ ಕೊರ್ಪು. ಕೀರ್ತಿ ಬರೋ. ಸಾನ್ನಿಧ್ಯದಾನಂದಿಗೆ ಚೂರು ಕದ್ರು ಮೂಡಿದ ವಿಚಾರ ಅಂತ ವ್ಯತ್ಯಾಸ ಆದ ದಯದಿಕೆಂದ ಅವು ತಲೆಪಾಡದ ಸ್ವರೂಪಡೆ ಬರೋಡಿತ್ತದು. ಕದ್ರು ಮುಡಿ ತಲೆಪಾಡದ ಸ್ವರೂಪಡೆ ಬರೋಡಿತ್ತದು. ಅವ ಉಂಡ ಅವು ಉಂಡಾ ಫಿಕ್ಸ್ ಮಾಡ್ತಾರೆ. ಅತ್ತ ಐಕ್ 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 ಉಂಡಾ? ಹಾ, ಸರಿ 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 ಹಾ. ಆ ಸ್ವರೂಪ. ಒಪ್ಪಾಡು. ನಿಂಚಿನ ರಡ್ಡು ಸ್ವರೂಪ ಸದಾರ ಮಾಡ್ತಾ ಮಂತ ಅದಕ್ಕೆ ಉಪಯೋಗ ಮನ್ಪಲಕ್ಕಂತ ಛತ್ರ ವಿಚಾರ. ಖಂಡಿತ ಖಂಡಿತ. ಆ ರೀತಿಗೆ ఆయన ಸೇವೆ ಆಯ್ದೊಕ್ಕ ವಿಶ್ವರೂಪ ಪ್ರಪಂಚದ ಕಟ್ಟಗೆ ఆయన ಸರಿ, ಸರಿ, ಸಂಘ ಸರಿ, ಸರಿ. ನಾಲ್ಕೈನ ಪ್ರಕಾರ ನಂಬಿಕೆ ಮನ್ಪಾವ ಅಸರುದ ತೋನವ ಸಾನಿಧ್ಯ ಯುಗ ಯುಗ ಬಗೆ ಬಗೆ ಬಾಯ ಬರ್ರೆವಲ್ಲ ಆ ಪೊರ್ತುಗೆ ಹೆಚ್ಚಿಗೆ ನ್ಯಾಯ ತೀರ್ಮಾನ ಮನ್ಪುವ ಕೇಂದ್ರ.